ಮಾತರೆಗ್ಲ ತುಳುನಾಡ ವೈಭವ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನ್ ಗೌತಮ್ ಇನ್ನೊಟ್ಟಿಗೆ ನಿಶಾಂತ್ ఒక ವಿನೀತೇರ್ ರೋಜರ್ ನಮ್ಮ ಇನ್ನೊಂಜಿ 100 ವರ್ಷ ಪಿರಾಕದ ಒಂಜಿ ಇಲ್ಲಕ್ಕೆ ಬೈದ ಅದ ಆತೊಂಜಿ ಪುರಾತನ ಇಲ್ಲು ಐತ ಬಗ್ಗೆ ಐತ ಹಿಸ್ಟ್ರಿ ದಾದ ಅವ್ರು ಐತೋಲ ಇಪ್ಪುನ ಕೆಲವು ಅದ ಹಿಸ್ಟಾರಿಕಲ್ ಐಟಮ್ ದಾದ ಅವ್ರು ಐತ ಬಗ್ಗೆ ಪಾತೆರ ನಮ್ಮೊಟ್ಟಿಗೆ ಇಲ್ಲದ ಉಲ್ಲೇರು ವಿನೀತೇರು ಬಲೆ ಎತ್ತೆ ನಮ್ಮ ಇಲ್ಲದ ಪೊರ್ಲುನ್ ತೂಕ ಇಲ್ಲದ ಬಗ್ಗೆ ಇದಕ್ಕೆ ಏತು ಗೊತ್ತೊಂದು ಮಾಹಿತಿ ನನಗೆ ಬಂದಿದೆ. ಇದಕ್ಕೆ ಜಾಸ್ತಿ ಜನ ಗೊತ್ತು ಯಾಂಗ ಮಕ್ಕಳು ಮೇರೆನ್ನ ಇಜ್ಜೇರು ಅರೆ ಮಿಸಸ್ ಕಲ್ಯಾಣಿಂದ ಮಕ್ಕಳು ಬೋಳಾರ್ ಇಡ್ತೀನಿ ಆಕ್ಚುಲಿ ಮಕ್ಕಳು ಈ ಇಲ್ಲಂದೆ ತೊನ್ನಿ ಎಷ್ಟು ವರ್ಷ ಈ ಇಲ್ಲಗೆ 100 ಅಬೌವ್ ಒಂದು ದುಂಬು ನೆಕ್ ಜಾರನ್ನ ಹಿಸ್ಟ್ರಿ ಉಂಟು ಈ ಇಲ್ಲಗೆ ಒಂದು ಆ ದೈವ ಜಾರಕ್ಕೆ ಬರ್ತೀನಿ ಹತ್ರ ಜಾರ ಆಯ್ತು ತುಂಬ ಐತಿ ಮಣಿಯಂದ ಇರ್ತೀನಿ ಆ ದೈವ ಪುದರ್ ಚೆನ್ನೈ ಮನೆ ಇಟ್ಟ ಓಲ್ಲ ತೂರ ತಿಕ್ಕಂದು ಸದ್ಯಾಗ ನಾವು ಮಸ್ತ್ ಸಮಯ ಬೇಕಂದ್ರೆ ಒಂದು ಇತ್ತು ನಾಡ್ದ ಚೆನ್ನೈ ಮನೆ ಓದನ ತಿಕ್ಕುನ ಅಂದು ಮೂಲು ತಿಕ್ಕದೇನೆ ಎಂಕ್ಲೆ ಚೆನ್ನೈ ಮನೆ ಬಂತು ದುಂಬು ಆಡಿದ ಟೈಮ್ದು ತೆಂಕುಲು ಟೈಮ್ ಪಾಸಿಗೆ ಮೊಬೈಲ್ ಹೋಗ್ಬೋತೆ ಅಂಚ ಅಕ್ಕುಲು ಆ ಟೈಮ್ದು ಚೆನ್ನೈ ಮನೆಗೆ ಹೋಗು ಅಂತೇಳಿ ರೈತರ್ಲ ಅವಡತ್ತು ರಾಜರ್ಲ ಅವಡು ಇಲ್ಲದಿಲ್ಲ ನಾನು ನೆತ್ತೊಂದು ಕಾನ್ಸೆಪ್ಟ್ ಉಂಟು ಮೆಗ್ಗೆ ಪಲೆ ಮೆಗ್ಗೆ ಪಲೆ ಬೇಕಾ ಮೆಗ್ದಿ ಪಲೆ ನೀನು ಗೊಬ್ಬರ ಪಲ್ಲಿ ಪರದೊಂಜಿ ಉಂಟು ಅಪ್ಪ ನಾವು ಲಡೆ ಮಂತ್ ಬೂರ್ಬೇಕು ಪೆಟ್ಟಗಲ ಟ್ಯಾಪ್ ಉಂಟು ಅಂಚೊಂಜಿ ನೆತ್ತೊಂಜಿ ದುಂಬುದೊಂಜಿ ಉಂಡು ಪಾತೆರ ಇತ್ತೆಲ್ಲ ಅಂಚನೆ ಪನ್ಪೆ ನಾನು ಇತ್ತೆ ಒಲ್ಲ ತುವೇರ್ ತಿಕ್ಕು ಚೆನ್ನೆ ನೆಟ್ಟು ತುಲೆ ಕೆಲವು ಗೊಬ್ಬುಲು ಉಂಡು ಇತ್ತ ಬಗ್ಗೆ ಗೊತ್ತಿದೆ ಎಂಕ್ಲ ಇನ್ನೇ ಗೊತ್ತಾಯ್ನಿ ರಾಜ ರಾಣಿ ಮಂತ್ರಿ ಬೊಕ್ಕ ಪೆರ್ಗ ಒಂಜಿ ಗೊಬ್ಬು ರಾಜರಾಣಿ ಮಂತ್ರಿ ಅವು ಬ್ಯಾತನೆ ಗೊಬ್ಬು ಅಂಚನೆ ಚೆನ್ನೆ ಅವದೊಂದು ಗೊಬ್ಬು ಗುರ್ಗುಂಜಿ ತೊಂಡು ತುಲೆ ಗುರ್ಗುಂಜಿ ಪನ್ಪಿಂಡಿ ದುಮ್ಮದ ಕಾಲ ಪೂರ ಎತ್ತನಿಗೆಂದು ತುಲೆ ಆಯ್ತು ಬ್ಲ್ಯಾಕ್ ದೊಂಜಿ ತೋಜುಂಟು ತುಲೆ ಒಂದು ಮಾಜಿನ ಪಂದ ಒಂಜಿ ಯುಗ ಬೋದು ಪಿರೊಂಜಿ ಯುಗ ಬರ್ಕೊಂಡು ಲೆಕ್ಕಗೆ ಭೂಕಂಪ ಹಾಕೊಂಡು ಬಂದ್ಪೇರು ಅಂಚ ಮಸ್ತ್ ಪ್ರತೀತಿ ಉಂಟು ತೂದುಪ್ಪಾಯಿರು ಜಾಸ್ತಿ ಜನ ಎಂಕುಲಲ್ಲಿ ಅಪ್ಪನ ಕೂಡ ತೂದಿತ್ತ ಆಯ್ತಾ ದುಂಬು ವೈಟ್ ಅನ್ನುತ್ತಿನದೆ ಬ್ಲ್ಯಾಕ್ ಸರಿ ಅರ್ಧ ಇತ್ತು ರೈಟ್ ಅಂದಿತ್ತೆ ಕಮ್ಮಿ ಆವತ್ತು ಬೈದೆ ಇತ್ತೆ ಬಂಡ ಈ ಒಂಜಿ ಕಾಯ್ಡ ಅತ್ತು ಬೂರು ಡಾಪಿನ ಕಾಯ್ಡು ಮಿತ್ತ ಮಾಲಿಗೆ ದಾದ ಮಾತೊಂದು ಡೀಟೇಲ್ ತೂಕದಲ್ಲಿ ಒಂದು ಉಡಂದ ಒಂದು ಸ್ಟೆಪ್ಸ್ ಪೂರ ಉಡಂದ ಒಂಜಿ ಪಾಸಿಬಲ್ ಒಂಜಿ 100 ವರ್ಷ ಮಿತ್ತ ಅನ್ನಿಕ್ ತುಲೆ ಎಂಚ ಇತ್ತದ ಎಂಚು ಉಂಟುಲೆ ಇತ್ತರ ಆದ ಮಂತ್ರಿ ಇಂಚ ಬಾಳಿಕೆ ಬರುವ ನಾವು ಮಿತ್ತು ಹೋಯ್ತು ದುಮ್ಮದ ಚಿಮಿನಿ ಇಂದು ನನಗೆ ಸುಮಾರು 2 ವರ್ಷ ಜಾಸ್ತಿ ಆಗುತ್ತೆ ಯಾಕಂದ್ರೆ ಬ್ರಿಟಿಷ್ ಎಂಪೈರ್ ಟೈಮ್ ನೆಟ್ಟೆ ಭಾಷೆ ಇಂಕ್ಲೆಗ್ಲ ಗೊತ್ತು ಚಿನ್ ದುಮ್ಮದ ನೆಟ್ಟೆ ಬರಿಪಾದ ನೆಟ್ ಒರಿಜಿನಲ್ ಪೋಚಿಗೆ ರಿಜಿಸ್ಟರ್ಡ್ ಟ್ರೇಡ್ ಮಾರ್ಕ್ ಇಜಿ ತಿಕ್ಕನ್ನು 300 ಚಿಮಿನಿ ಯೂಸ್ ಮಾಡ್ತಾರೆ ಇತ್ತೆ ಪೂರ 300 CD 300 LED ಲೈಟ್ ಇಪ್ಪುನಾಗ ಒಂದು ಮತ್ತೆ ಏರ್ ಯೂಸ್ ಮಾಡ್ತಾರೆ ಪಾರ್ಟ್ಸ್ಲ ದಿಕ್ಕುಜಿನ ಒರಿಪಾದಿತ್ತೇರು ಅವೊಂಜಿ ಮಲ್ಲ ವಿಷಯ ಗೂಗಲ್ ನಾಡೋಡ ಒರಿಪಾದಿತ್ತಿನ ಮಲ್ಲ ವಿಷಯ ಎಂದು ದುಮ್ಮದ ಲೇಸಿಯಂ ಕಿತ್ತಂಜಿ ನಮ್ಮ ಇತ್ತದಕ್ಲೆ ಮತ್ತ ಪ್ರೈಮರಿ ಮತ್ತ ಕಲ್ಪ ಇರುತ್ತೆ ಈ ತಿತೆಯಲ್ಲಿ ಅಂಜಿ ಅವನ್ ಡೆಮೋ ತೋಪಲೆ ನೆತ್ತ ಹೆಂಗ್ ಬೀಜದ ಗೊತ್ತುಜ್ಜಿ ಮಾತ್ರ ಏನು ಕೇಂದ್ರ ಲೇಸಿಯಂ ಲೆಸನ್ ಪೂರ ಇಂಚ ಮತ್ತು ಪತ್ತದ ಮತ್ತು ಮಲ್ಪೇರು ಇದು ಹೆವಿ ಒಂದು ಸಾಧಾರಣ ಒಂದು ಏರಿತ್ತು ಜಿಮ್ಮಿದ ಒಂಜಿ 7-8 ಕಿಲೋ ಅದೇ ಕಮ್ಮಿ ಇಲ್ಲ ಅಂದು ನಿತ್ತ ತರೇದು ಆಗ್ತದೆ ದುಂಬು ಅದು ಆಗ್ತಿತ್ತು ಈರ ಈ ಮೆಟ್ಟು ಗದೆ ಅನ್ಗತೆ ಮೂಲ ದುಂಬು ಗರಡಿ ಮನೆ ಪಿರಮಿಡ್ ಮತ್ತೊಂದು ಎಕ್ಸರ್ಸೈಸ್ ಪೂರ ಮತ್ತೊಂದು ವ್ಯಾಯಾಮ ಮಾಡ್ತಾರೆ ನಮ್ಮ ಗರಡಿ ಕುಸ್ತಿದಕ್ಕೂ ಯೂಸ್ ಮಾಡ್ತಾರೆ ಮತ್ತೆ ತೂಯರ್ ತಿಕ್ಕು ಜಿಂಚಿನ ರಿಸ್ಟೋರೇಷನ್ ಈ ನೆತ್ತ ಉಲೈಡ್ ಕಾರ್ಬನ್ ನೆತ್ತ ಉಲೈಡ್ ಉಲೈಮೇಟ್ ಹೆವಿ ಉಂಟು ದಿನ ಕಾಲಿ ಮರ ಈ ಮರದೊಂಚೂರು ಕ್ರ್ಯಾಕ್ ಆಗ್ತದೆ ಉಲೈಡ್ ಕಾರ್ಬನ್ ಇಂಚಿನೊಂದು ಪುರಾತನ ವಸ್ತುಗಳನ್ನು ಪೂರ ಸ್ಟೋರ್ ಮಾಡಿ ದೀತೇನೆ ನೆಕ್ ಕಲಶ ಅಂತ ಮಲ್ಪೇರು ಒಂದು ಹೆಚ್ಚಿನ ಎಲ್ಲಲ್ಲಿ ಇತ್ತಲ್ಲ ಮಲ್ಪೇರು ಒಂದು ದಾದ ಬಂದ ವೈಟ್ ಮಲ್ಪು ನಾನು ಮರತ್ತ ಸ್ಟೆಮ್ ಪಾರ್ಟ್ ಇಡು ಕಟ್ ಮಾಡ್ತದೆ ಇಂಚ ಮಲ್ಪು ಯೂಸ್ ನೆತ್ತ ದಾದನ ಮತ್ತೆ ಲೆಕ್ಕ ಉಂಟು ಇಂಚ ಈತ ಸೇರಿ ಒಂಜಿ ಕಲಶ ಈತ ಸೇರಿ ಒಂಜಿ ಕಲಶ ಮೂಲು ದುಂಬು ಈ ಇಲ್ಲ ದಿನಕ್ಕೆ ಒಂಜಿ ಮುಡಿಯಾರಿ ಬೇಯಿ ಉಂಟು
ತಿನ್ನೋಕು ಒಂಜಿ ಮುಡಿ ಅಲ್ಲಿ ಏತ್ ಬಂಡ ಜನ ಹೋಗ್ತದೆ? ಒಂಜಿ ಕಲಶ ಜಾಸ್ತಿ ರಡ್ಡು ಬೋಡ ರಡ್ಡು ಕಲಶ ಉಂಟು ಒಟ್ಟ ಊರಿಗೆ ಅವಲಸ್ಬಾರ್ದು. ದುಮ್ಮು ತಗ್ಲಿಗೆ ತಲೆ ಅಂದೆ ಮೂಲು ಅಪಗ ಈ ಇಲ್ಲಲ್ಲಿ ಒಂದು ಸುತ್ತಮುತ್ತಲದಲ್ಲಿ ನೆಟ್ಟು ಸುಮಾರು ಏತ್ 10 ಮಿತ್ತು ಫ್ಯಾಮಿಲಿ ಇತ್ತೇರು ನಂಗೆ explain ಮಾಡ್ತೀರಾ? ಒಂದು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಸಿಂಪಲ್ ಉಂಟು ಒಂದು ತಕ್ಕಾಡಿ ಇತ್ತಂದೆಲ್ಲ ಹೊಡಿ ಇತ್ತೊಂದು ಎಲ್ಲ ಬೇರೆ ಒಂದು ಕಟರ ಒಂದು 1 kg ಆಯ್ತಾ ಕಲ್ಲು 100 ಗ್ರಾಮದ ಬರ್ತೀನಿ ಉಂಟು ಮಸ್ತ್ ಓಲ್ಡ್ ಓಲ್ಡ್ ಪುಡಿ ಇಂತೆ ದತ್ತು. 50 ಗ್ರಾಮದ ಬರ್ತೀನಿ 100 ಗ್ರಾಮದ 50 ಅಷ್ಟು ದುಂಬುದದೆ. ಒಂದು ದಾದ ಬಂಡ ಬರ್ತಿಲ್ಲ ನೆಟ್ ಮಾಡ್ತೊಂದು. ಇತ್ತೆ ಪುರ ಡಿಜಿಟಲ್ ಬರ್ತದೆ, ಫುಲ್ ಡಿಜಿಟಲೀಕರಣ ಆಗ್ತದೆ. ಒಂದು ದುಂಬಾವಲ ಅಂಗಡಿ ಸ್ಟೋರ್ ಮಾಡ್ತಿತ್ತು ಬ್ರಿಟಿಷರ್ ನಟ ಉಂಟು. ಒಂದು ಚೊಂಬು ತೂಲೆ ಎತ್ತು ಗಟ್ಟಿಂಡು ಬಂಡ ಅಪಾಗದ ಏನಿಟ್ಟು ನಲ್ಲ ಕರಗದ ಅವು ಎತ್ತದ ಚೊಂಬ ತುಂಡೆ ತೋರ್ತು ಹೊಟ್ಟೆ ಅದು ಲೀಕೇಜ್ ಆಯ್ತು ನೆಟ್ಟು ಇತ್ತೆಲ್ಲ ನೀರು ಬಂಡ ಲೀಕೇಜ್ ಆಪುಜಿ ನೆಟ್ಟಿ 100 ವರ್ಷ ನನ್ನದೊಂದು ಮೇಂಟೆನೆನ್ಸ್ ಬೈತದೆ. ಕ್ಲೀನಿಜಿ ಲ್ಯಾಂಪ್ ಉಂಡು ರೀಸ್ಟೋರೇಷನ್ ಎರಡು ಮಲ್ಪನಕಲು ಇತ್ತಂಡ ಫ್ರೀ ಅದು ಮಲ್ಪೊಲಿ ಮಲ್ಪನೆ ಇದನ್ನೇ ಲಾಸ್ಟ್ ಹಿಸ್ಟ್ರಿ ಟಿವಿನಲ್ಲಿ ಎಪ್ಪಡ ಹಾಕೊಂಡು ನೆಕ್ಲು ಒಂದು ಯಾವ್ದು ಉಪ್ಪತ್ತೆ ಒಂದು 50+100+ ಇಯರ್ಸ್ ಆದುಪ್ಪು ಒಂದು ಓಲ್ಡ್ ಐಟಮ್ ಇತ್ತ ರೀಸ್ಟೋರೇಷನ್ ಅಂದ್ರೆ ಸೂಪರ್ ಆವದೆ ದಿಕ್ಕಿಲ್ಲ ಸರ್ ಬನ್ನಿ ಸ್ವಲ್ಪ ಅವೇ ಪಂಡದೆ ನೆಟ್ಟಿ ಟೋಟಲ್ ಒಂದು 10 ಫ್ಯಾಮಿಲಿ ಇತ್ತೇರು ಈಚೆಲ್ಲ ದಿಕ್ಕಿಲ್ಲ ಡೋಸ್ ಬಂತುಂದ ಮಲ್ತೊಂತೇರು ನೆಟ್ಟು ನೆಟ್ಟಿ ಅಣ್ಣ ಮಿತ್ತ ಬಾಲ್ದಾಗ್ಲು ಮಿತ್ತಿ ಮಿತ್ತಿ ತೀರ್ಥದಾಕಲು ಒಂಜೊಂಜಿ ಕೊಂಡೆಡು ಒಂಜೊಂಜಿ ಬಾಲ್ದಾಕಲು ಒಂಜೊಂಜಿ ಅಡಿಗೆ ಮಲ್ತೊಂತೇರು ಮೋಮೋಸ್ ಮಲ್ಪನ ಕುಕ್ಕರ್ ಮೋಮೋಸ್ ದ ಅಪಗದ ಕುಕ್ಕರ್ ಬಟ್ ನೆತ್ತವಲ್ಲ ಉಪ್ಪಂತೋಲೆ ಅಪಗದ ಟೈಮ್ ಇಡ್ಲ ಮುಕ್ಕುಲ್ಲ ಒಂದೇನೆ ಯೂಸ್ ಮಾಡ್ತಂದಿತ್ತೀನಿ ಅವನ್ 8 ವರ್ಷ ಅದು ಬ್ರಿಟಿಷರ್ ದಿದ್ ಗೊತ್ತಿನ ಇಲ್ಲೇ ಪುಷ್ಪ ಇದೆ ಅಮರಾದೊಬ್ರು ಚಪಾತಿ ಅವು ಅತ್ತಿ ಬರೀತಿರೋದು ಯಾರು ಅದೊಂದು ಬ್ರಿಟಿಷರ್ ಬುರ್ದು ಗೊತ್ತಿಲ್ಲ ಒಂದು ಬ್ರಿಟಿಷ್ ಎಂದು ಬರೀತಾನೆ ಬ್ರಿಟಿಷ್ ಎಂಪೈರ್ ಬ್ರಿಟಿಷ್ ಎಂಪೈರ್ದ ಕಾಲದ ರೋಜರ್ ಬ್ರಿಟಿಷ್ ಎಂಪೈರ್ದ ಬಗ್ಗೆ ಎಕ್ಸ್ಪ್ಲೈನ್ ಮಾಡ್ಕೊ ಭಾರತ ಅಂದಾಜಿಗೆ ಇತ್ತೀಚಿನ ಬರ್ಪೂಜಿ ನಾಲ್ಕು ಆನಂದ ತಪ್ಪಲ್ಲಿ ಬ್ಯಾಲೆನ್ಸ್ ತಪ್ಪಾಡ್ತು ಕಾನೂನು ನಂಚಿ ಇಂಜಿ ಇಂದ ಆಕ್ಚುಲಿ ದಾದ ತಕ್ಕಡಿ ತುಕ ತಕ್ಕಡಿ ಓಲ್ಡ್ ಒಂಜಿ ಕಡೆ ಇಟ್ಟು ಚೆಂಬು ಉಂಟು ಒಂಜಿ ಕಲ್ಲು ಲೇಸಿಯಂ ಮುಂದೆಲ್ಲ ಬರತ್ತೆ ಲೇಸಿ ಅನ್ಪಂಡ ಲೇಸಿಯಂ ಗೊತ್ತಾಯ್ತು ಅವ್ನು ಇಂಚ್ ಇಂಚ್ ವೆಯ್ಟ್ ಉಂಟು ಮಸ್ತ್ ಒಂದು ಡ್ಯಾನ್ಸ್ಗೆ ಇಂಡಿಪೆಂಡೆನ್ಸ್ ಡೇ దాని మల్పేరా అవ్వ పెరేడికి యూస్ మల్పేరా ರೆಕಾರ್ಡ್ మల్తదే మాత్రం నేను తిర్తి మాత్రం స్ట్రైట్ ఉంటుందా ಈ ಮರ್ಲು ಕಡಿದಿನ ಪೂರ ಉಂಟು ಪೂರ ಚಿನ್ನ ನೆನಪಿಜ್ಜಿ ಮಾರೆ ಐತೆ ಹೆಂಗೆ ಇಟ್ಕೊಂಡ್ ಅಭ್ಯಾಸ ಸುಮಾರು ಮಾಸ ಉಂಟಾಯ್ತು ಇಂಗ್ಲೆಂಡ್ ಮದ ಕಲ್ಪಾರ್ತೀರಿ ಇಂಕ್ಲೆ ಗೊರ ಕಲ್ಪ ಎಲ್ಲೆಲ್ಲ ದುಮ್ಮದಾಗಲಿ